ಹಾಯ್ ಫ್ರೆಂಡ್ಸ್, ಇನಿ ಒಂಜಿ ಸುಲಾಭದ ಎಡ್ಡೆ ಟೇಸ್ಟ್ದ ರೆಸಿಪಿ ನಿಕ್ಲೆಡ ಶೇರ್ ಮಂತೊಂದುಲ್ಲೆ. ಮಸ್ತ್ ದಿನ ಸಾರಿ ಅವೇ ತುಲೆ ನಮ್ಮ ಕುಡ್ಲದ ಫೇಮಸ್ ನೀರು ದೋಸೆ. ದೇನು ಮನ್ಪೆರೆಗ್ ಜಾಸ್ತಿ ದಾಲ ಇಂಗ್ರೀಡಿಯೆಂಟ್ಸ್ಲ ಬೊಡ್ಚಿ. ದೇನು ಅವಳ ಕೋರಿ ಸಾರು ಮೀನು ಸಾರು ತಿನ್ನೋಡು ಸೂಪರ್. ಫಸ್ಟಿಗೆ ಯಾ ಮುಲ್ಪ ಬೊಳಂತಾರಿ ಪಂಡ ರೇಷನ್ ದಾರಿ ಅವೆಂದೆ ತೊಂದೆ ಇಂದು ಯಾನು ಬ್ರೇಕ್ಫಾಸ್ಟ್ ಮನ್ಪುನೆಡ್ದಾತ್ರ ದುಂಬು ದಿನ ನೈಟ್ ಬೊದುಲ್ರೆ ಪಾಡ್ದಿತ್ತೆ. ಈ ಗ್ಲಾಸ್ಡ್ 4 ಗ್ಲಾಸ್ ದೆತೊಂದೆ ಬೊಕ್ಕ ನಿಕುಲು ಬೇತೆ ಟೈಮುಡು ಮನ್ಪುವರ್ಡ 3 to 4 hours ಬೊದುಲ್ರೆ ದೀದು ಮನ್ಪುಲಿ. ಯಾ ಮುಲ್ಪ ಮಿಕ್ಸಿಡ್ ಗ್ರೈಂಡ್ ಮಂದೆ ಬೊಕ್ಕಲ ಯಾನು ಜಾಸ್ತಿ ರೈಸ್ ಇತ್ತಿನೆಡ್ದಾತ್ರ 2 ಸಲ ಗ್ರೈಂಡ್ ಮಂದೆ. ಬೊಕ್ಕ ಗ್ರೈಂಡರ್ ಇತ್ತಂಡ ಅವೆಟ್ಟೆ ಗ್ರೈಂಡ್ ಮಂತಂಡ ಎಡ್ಡೆ ದಾಯ್ ಪಂಡ ಎಡ್ಡೆ ನೈಸ್ ಗ್ರೈಂಡ್ ಆಯ್ನಾತ್ ದೋಸೆ ಎಡ್ಡೆ ಆಪುಡು. ರುಚಿಗೆ ತಕ್ಕ ಉಪ್ಪು. ಫಸ್ಟಿಗೆ 1 ಗ್ಲಾಸ್ ನೀರು ಪಾಡ್ದು ನಾನು ಎತ್ತೆ ಗ್ರೈಂಡ್ ಮಂತುಗ. ದೆ ಬ್ಯಾಟರ್ ನೈಸ್ ಗ್ರೈಂಡ್ ಆವಡು. ದೆ ಕೈಟ್ ಇಂಚ ಮನ್ಪುನಾಗ ತರಿ ತರಿ ತಿಕ್ಕೆರ ಬಲ್ಲಿ ಎಡ್ಡೆ ನೈಸ್ ಗ್ರೈಂಡ್ ಮನ್ಪುಡು. ಬ್ಯಾಟರ್ನು ಬಾಜಾನಾಗ ಪಾಡೊಂದುಲ್ಲೆ ಇತ್ತೆ ಒಂತೆ ಒರಿ ದಿನ ಆರಿಯೆಲ್ಲ ಪಾಡ್ಗ ಕುಡೋರ ಉಪ್ಪು ಪಾಡೊಡ್ಚಿ ಒರಟೆ ಕರೆಕ್ಟ್ ತೂದು ಪಾಡನೆ ಎಡ್ಡೆ. ನೆಕ್ಸ್ಟ್ ತುಲೆ ನುಪ್ಪು ಯೂಸ್ ಮಂತೊಂದುಲ್ಲೆ ನಮ್ಮ ಉನ್ಪಿನ ನುಪ್ಪು ಉಪ್ಪುಣತೆ ಅವ್ವೆ. 4 ಗ್ಲಾಸ್ ಬೊಲಂತರಿಕ್ 3 ಕಪ್ ನುಪ್ಪು ಪಾಡ್ದೆ. ನಮ್ಮ ಇಡ್ಲಿದ ಗಿಂಡಲ್ ಇಪ್ಪುಣತೆ ಎಲ್ಯ ಇದು ಆಲ್ಮೋಸ್ಟ್ ಮಾತೆರ್ನಿಲ್ಲಡ್ ಇಪ್ಪುಣತೆ ಅವೇ ಕಪ್ಡ್ 3 ಕಪ್ ನುಪ್ಪು ಯೂಸ್ ಮಂದೆ. ದೆ ಸೆಕೆಂಡ್ ಟೈಮ್ಲ ಗ್ರೈಂಡ್ ಮಂತ್ ದಾಂಡೆ ಅವೇ ಬಾಜಾನಾಗ ಮಿಕ್ಸ್ ಮಂತೊಂದುಲ್ಲೆ ಕೂಡ ಈ ಮಿಕ್ಸಿ ಜಾರ್ಗ್ 1 ಗ್ಲಾಸ್ ನೀರು ಪಾಡ್ದು ಅವೇಕೆ ಮಿಕ್ಸ್ ಮನ್ಪುಡು. ಮಿಕ್ಸಿಡ್ ಗ್ರೈಂಡ್ ಮನ್ಪುನಾಗ ಎಕ್ಕಡ ಸುರುಕು ಪಲ್ಲಕನೆ ಆಯ್ನಾತ್ ನೈಸ್ ಗ್ರೈಂಡ್ ಮನ್ಪುಲೆ ತರಿ ತರಿ ಅದು ತಿಕ್ಕುಡು ಎತ್ತವಂಡಲ ಐಕ್ದಾದೆ ಗೊತ್ತುಂಡೆ ನೀರು ಒಂತೆ ತೂದು ಕಮ್ಮಿ ಪಾಡ್ಲೆ ದಯಬಂಡ ಮಿಕ್ಸಿಡ್ ಆತೆ ಮುಲ್ಪ ಗ್ರೈಂಡ್ ಅನ್ಪುನು. ತುಲೆ ಒಂಜಿ ಟ್ರಿಕ್ಸ್ ಉಂಡು. ನೀರು ದೋಸೆಗ್ ನೀರು ಏತು ಬೋಡು ಬಂದು ತುಲೆ ಕೈಲಿಗ್ ಬ್ಯಾಟರ್ಗೆ ಇಂಚ ಮುರ್ಕ ದೆಪ್ಪುನಾಗ ಬ್ಯಾಟರ್ ಕೈಲಿಡ್ ಲೈಟ್ ಆದಿಪ್ಪುಂಡು. ತುಲೆ ಇಂಚ ಬ್ಯಾಟರ್ ಪೂರ ಕೈಲಿಡ್ದು ಜಾಡ್ದು ಬೂರು ಅದಾಗ ನೀರು ಯಾವು ಬಂದು ಕಾವಲಿಗೆ ಪಾಡ್ರೆ ಎಣ್ಣೆ ದೊತ್ತೊಂದೆ. ಯಾ ಮುಲ್ಪ ಸನ್ಫ್ಲವರ್ ಯೂಸ್ ಮನ್ಪುನು ಏಪಲ ಕರ್ಬದ ಕಾವಲಿಗೆ. ಬೊಕ್ಕ ನಾನ್ ಸ್ಟಿಕ್ ತವ ಯೂಸ್ ಮನ್ಪುನಕುಲು ಕೆಲವೇರು ಆಯಿಲ್ ಯೂಸ್ ಮನ್ಪೇರು ಕೆಲವೇರು ಆಯಿಲ್ ಯೂಸ್ ಮನ್ಪುಜೇರು. ದೆ ನಿಕ್ಲೆಗ್ ತೊಜಿಪ್ಪಾರೆ ಬಂಡ್ದೆ ನೀರುಳ್ಳಿ ಬೊಕ್ಕ ಬಾರದಿರತ ಕೈ ಎಣ್ಣೆ ಕಾವಲಿಗೆ ಪಾಡ್ರೆ ಯೂಸ್ ಮಂತೊಂದುಲ್ಲೆ ಮುಲ್ಪೇನ್ ರಡ್ಲೆ ಯೂಸ್ ಮಂತು ತೊಜಿಪವೆ. ಕರ್ಬದ ಕಾವಲಿಗೆ ಎಣ್ಣೆ ಪಾಡ್ದು ಇಂಚ ತೆಳು ದೋಸೆ ಮೈಪೊಡು.
ತುಲೆ ಏತು ಶೋಕುಡು ದೋಸೆ ಲಕ್ಕೊಂಡು ಮೀಡಿಯಂ ಫ್ಲೇಮ್ ಹಿಡ್ದೀಂಡ ಅಂಚದಲ್ಲ ಜಾಸ್ತಿ ಟೈಮ್ಲ ಆಪುಜಿ. ಇದಕ್ಕೆ ಕೆಲವು ವಿಧಾನ ಉಂಡು. ಅವೇನೇ ಮಂತೊಂದು ಬತ್ತಂಡ ದೋಸೆ ಎಡ್ಡೆಲ್ಲ ಹಾಕ್ಕೊಂಡು ಫಸ್ಟಿಗೆ 2 ಸಲ ದೋಸೆ ಮೈಪುನಾಗ ದೋಸೆ ಎಡ್ಡೆಲ್ಲ ಅಕ್ಕಿಜಿಂಡ ನಮ್ಮ ಫಸ್ಟಿಗೆ ತೂವೋಡು ಎಣ್ಣೆ ಮೀನಿ ಚೇಂಜ್ ಮಂದನ ಪಂದು ಮಸ್ತ್ ಸಲ ದುಂಬುಡು ದಿಂಚ ಓವು ಎಣ್ಣೆ ಪಾಡೊಂದುಪ್ಪುವ ಅವೇನು ಚೇಂಜ್ ಮಂತಂಡಲ್ಲ ದೋಸೆ ಲಕ್ಕುಜಿ. ಫಾರ್ ಎಕ್ಸಾಂಪಲ್ ಎಂಕುಲು ಯಾನಿತ್ತೆ ಸನ್ಫ್ಲವರ್ ಯೂಸ್ ಮಂತೊಂದುಲ್ಲೆ ನಿಕುಲು ಎಳ್ಳೆಣ್ಣೆನ ತಾರದೆಣ್ಣೆನ ಓವು ಯೂಸ್ ಮಂತಂಡ ಅವೇನೇ ಯೂಸ್ ಮನ್ಪುಲೆ. ಅದಗಲ ದೋಸೆ ಲಕ್ಕಿಜಿನ ಮೀನಿ ಕಾವಲಿ ಮೀನಿ ಕರ್ಚೆದು ಬೋದಿತ್ತುಂಡ ಜಾಸ್ತಿ ಫ್ಲೇಮ್ ದೀದು ಮೀನಿ 2-3 ಸಲ ದೋಸೆ ಮೈಪುನಾಗ ಸ್ಟಾರ್ಟಡ್ ಫುಲ್ ಫ್ಲೇಮ್ ದೀದು ದೋಸೆ ಮೈತುಂಡ ಒಕ್ಕ ಬಾಕಿ ದೇಕ ಮೀಡಿಯಂ ಫ್ಲೇಮ್ ದೀಂಡ ಆಂಡು ಅದಾಗ ದೋಸೆ ದಾಲ ಕರ್ಚುಜಿ ದೋಸೆ ಎಲ್ಲ ಆತದಾಲಲ್ಲಿ ಪೊಡ್ತಾ ಹಾಪುಜಿ ಮನ್ಪುನಾಗ. ಎಡ್ಡೆ ನೀರು ದೋಸೆ ತಿನ್ನೋಡು ಬಂದಾಂಡ ವರ ನಿಕುಲು ಈ ಕಾವಲಿಡು ಮಂತುತ್ತೂಲಿ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು. ಬೊಕ್ಕ ನಿಕುಲು ನಾನ್ ಸ್ಟಿಕ್ ತವ ದಾದ ಎತ್ತನೆಲ್ಲ ಬುಡ್ದು ಬೊಕ್ಕ ಅಂದೇನೆ ಯೂಸ್ ಮನ್ಪುವರು. ಐಕೆ ಎಕ್ಸಾಂಪಲ್ ಯಾನೆ ಮುಲ್ಪ ನಮ್ಮ ಪೂರ ದೋಸೆ ಮೈತದು ಆಯ್ ಬೊಕ್ಕ ಕಾವಲೇನು ವಾಶ್ ಮಂತದು ಅಂಚೆನೆ ಖಾಲಿ ಬಲ್ಲಿ ಕಾವಲೇನು ನಮ್ಮ ಓವು ಎಣ್ಣೆ ಯೂಸ್ ಮಂತು ಅಂತ ಅವೇನೆ ಎಣ್ಣೆ ಪೂಜಿತು ದೀವೋಡು. ಬೊಕ್ಕ ಕುಡೋರ ದೋಸೆ ಮನ್ಪುನಾಗ ಆ ದುಂಬು ಪಾಡ್ದಿನ ಎಣ್ಣೆಯನ್ನು ದೆತ್ತದು ಎಡ್ಡೆ ಎಣ್ಣೆ ಪಾಡ್ದು ದೋಸೆ ಮೈಪು ಅದಾಗ ದೋಸೆ ಏತೆಡ್ಡೆಲ್ಲ ಹಾಕ್ಕೊಂಡು ತೂಲೆ. ಯಾನು ನೀರು ದೋಸೆಗೆ ಚಟ್ನಿ ಮಂದೆ ಐತ ರೆಸಿಪಿಲ ಪನೊಂದುಲ್ಲೆ. ಇತ್ತೆ ಈ ಪ್ಲೇಟ್ಡ್ ಒಂತೆ ತಾರೈ ಯಾಮಲ್ಪ ಫ್ರೆಶ್ ತಾರ ಯೂಸ್ ಮಂದೆ 2 ಕಾಯಿ ಮುಂಚಿ ನಿಕ್ಲೆ ಖಾರ ತೂದು ಪಾಡ್ಲೆ ಎಲ್ಲಿಯ ಶುಂಠಿ 2 ಬೆಳ್ಳುಳ್ಳಿ ಉಪ್ಪು ರುಚಿಗೆ ತಕ್ಕ ಒಂಚೂರು ಪುಳಿ ದೆನ್ ಮಾತ ಮಿಕ್ಸಿಡ್ ಎಡ್ಡೆ ನೈಸ್ ಗ್ರೈಂಡ್ ಮನ್ಪೋಡು ಏತು ಪೋಡು ಆತು ನೀರು ಪಾಡ್ದು ಅದಗನೆ ಟೇಸ್ಟ್ ಆಪಿನಿ ಎಡ್ಡೆ ನೈಸ್ ಗ್ರೈಂಡ್ ಮಂತಡ. ಯಾನಿತ್ತೆ ಇದೇ ಕೊಂಚ ಒಗ್ಗರಣೆ ಕೊರೊಂದುಲ್ಲೆ ಒಂತೆ ತಾರದೆಣ್ಣೆ ನಿಕ್ಲೆಗೆ ಓವು ಎಣ್ಣೆ ಬೋಡು ಅವು ಪಾಡ್ಲೆ 1/4 ಸ್ಪೂನು ದಾಸೇಮಿ ಇದಕ್ಕೆ ಇಂಪಾರ್ಟೆಂಟೇ ಒಗ್ಗರಣೆ ಅವೇಡ್ದು ಬೊಕ್ಕಲ ಚಟ್ನಿ ಟೇಸ್ಟ್ ಬರ್ಪುಡು. ದಾಸೇಮಿ ಚಟಪಟ ಪಣ್ಣಿ ಬೊಕ್ಕ ಬೆಳ್ಳುಳ್ಳಿ ಒಂತೆ ಗುದುದು ಪಾಡೋಡು ಬೆಳ್ಳುಳ್ಳಿ ಕೆಂಪಾಯಿ ಬೊಕ್ಕ ಇತ್ತಡ ಕರಿ ಲೀವ್ಸ್ ಪಾಡ್ಲೆ ಎಂಕ್ ಅರ್ಜೆಂಟ್ಗೆ ನೆನಪಾಯ್ಜಿ. ಬೊಕ್ಕ ಕೆಲವೇರು ಬೆಳ್ಳುಳ್ಳಿ ತಿನ್ನದಿನಕುಲು ಅವೆತ್ತ ಬದಲು ಹಿಂಗೆ ಪಾಡೋಡು ದಾಸೇಮಿ ಹಿಂಗೆ ಬೊಕ್ಕ ಕರಿ ಲೀವ್ಸ್. ಓಕೆ ಫ್ರೆಂಡ್ಸ್, ನೀರು ದೋಸೆ ಚಟ್ನಿ ರೆಡಿ ಆತಂಡು ಅಂಚೆನೆ ಸೂಪರ್ಲ ಆತಂಡು ನಿಕುಲ್ಲ ಇಂಚೆನೆ ಟ್ರೈ ಮನ್ಪುಲೆ. ಓಕೆ ಬೊಕ್ಕ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆತನ ಅಂದೇನು ಪ್ಲೀಸ್ ಈ ವಿಡಿಯೋಗು ಲೈಕ್ ಶೇರ್ ಕಮೆಂಟ್ಸ್ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಾದ ಪೊಡ್ಚಿ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸ್ಟೇ ಸೇಫ್ ಸೊಲ್ಮೇಲು.